ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 30/23 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೂಕುಲೆ ಪವಿತ್ರಾಪನಂಚಿನ ಪ್ರಮಾಣ ಮಲ್ಪುನನೆ ಸತ್ಯವೈನ ರಕ್ಷಾಬಂಧನವಾದುಂಡು. ಬಾಬಾ ಕಲ್ಪೊಡು ಒಂಜೇ ಸರಿ ಈ ರಾಖಿನ ನಿಕುಲು ಜೋಕುಲೆ ಕಟ್ಟುವೆರು. ಪ್ರಶ್ನೆ: ಪವಿತ್ರತೆದ ಪ್ರತಿಜ್ಞೆ ಮಲ್ಪುನಂಚಿನಕಲಿಗ್ಲ ಯೋಗುಡು ಪುನಃ ಸೂಚನೆ ದಯಗೆ ತಿಕ್ಕುಂಡು. ಉತ್ತರ: ದಯಪಂಡ ಯೋಗದ ಶಕ್ತಿರ್ದೇ ವಾಯುಮಂಡಲನು ಶಾಂತವಾದ ಮಲ್ಪೊಲಿ. ಇಡೀ ಪ್ರಪಂಚಗೂ ಶಾಂತಿದ ಆಸ್ತಿನ ಕೊರ್ಪುನ ಉಪಾಯ ಯೋಗವಾದುಂಡು. ವಿಶ್ವಡು ಶಾಂತಿನ ಪರಡೆರೆ ನಿಕುಲು ಬಾಬನು ನೆನಪು ಮಲ್ಪರು. ಏತೇತ್ ಬಾಬನು ನೆನಪು ಮಲ್ಪರು ಆತು ಮಾಯದ ಪ್ರಭಾವ ಬೂರುಜಿ. ಬಾಬನ ಆಜ್ಞೆ ಇಂದುವೇ ಆದುಂಡು: ಜೋಕುಲೆ ಅಶರೀರಿಯಾಲೆ. ಗೀತೆ: ಸಹೋದರ ಎನ್ನ ರಕ್ಷಾಬಂಧನನು ನಿಭಾಯಿಸು. ಓಂ ಶಾಂತಿ. ಬೇಹದ್ದದ ಬಾಬಾ ಜೋಕುಲ್ನ ಪ್ರತಿ ಇಂದುವೇ ಆಜ್ಞೆ ಮಲ್ತೊಂದುಲ್ಲೆರು. ಅಶರೀರಿಯಾಲೆ ಪಂಡ ನಿಕ್ಲಿನ ಆತ್ಮ ಪಂದು ನಿಶ್ಚಯ ಮಲ್ತೊಂದು ಈ ಕರ್ಮೇಂದ್ರಿಯಡ್ದು ನಿಕ್ಲಿನ ಬೇತೆ ಪಂದು ತಿರಿಲೆ. ಶರೀರಲ ಆತ್ಮದ ಮಿತ್ತೆ ಆಧಾರಿತವಾದುಂಡು. ಆತ್ಮ ಶರೀರಡ್ದು ಬೇತೆ ಅನಗ ಶರೀರ ಒವ್ವೇ ಕೆಲಸಗೂ ಬರ್ಪುಜಿ. ಐನ್ ಐರ್ದು ಬೊಕ್ಕ ಪೊತ್ತದು ಪಾಡುವೆರು. ಏಪ ಆತ್ಮ ಪಿದರ್ದು ಪೋಪುನು ಅಪಗ ಪುನಃ ಆಪುಂಡು ಹಾಳಾದು ಬುಡ್ಪುನು. ಆ ಹಾಳೈನೈನ ಪೊತ್ತದು ಪಾಡ್ಲೆ ಪಂಡು ಪನ್ಪೇರು. ಆತ್ಮ ವಿಜ್ಜಂದೆತ್ತಂಡ ಈ ಶರೀರಲ ಒವ್ವೇ ಕೆಲಸಗೂ ಬರ್ಪುಜಿ. ಪಂಡ ಯಾನ ಆತ್ಮ ವಿನಾಶಿಯಾದುಲ್ಲೆ ಈ ಶರೀರ ಪಾತ್ರುನ ಅಭಿನಯ ಮಲ್ಪೆರೆ ತಿಕ್ಕುಂಡು. ಇದು ವಿನಾಶಿಯಾದುಂಡು ಆತ್ಮ ಪಿದರ್ದು ಪೋಂಡ ಈ ಶರೀರ ಒವ್ವೇ ಕೆಲಸಗೂ ಬರ್ಪುಜಿ. ದುರ್ಗಂಧ ಪರಡುಂಡು ಶರೀರ ಇಜ್ಜಂದೆ ಆತ್ಮ ಶಾಂತವಾದುಪ್ಪುಂಡು. ಬಾಬಾ ತೆರಿಪೋಯರು ನಿಕುಲು ಆತ್ಮದ ಸ್ವಧರ್ಮ ಶಾಂತಿಯಾದುಂಡು. ನಿಕುಲು ತೆರಿದುಲ್ಲರು ಎಂಕುಲು ಮಾತ ಆತ್ಮ ವಾಸ್ತವಡು ಪರಮಧಾಮ ನಿವಾಸಿಲು ಪಂದು. ಪರಮಪಿತ ಪರಮಾತ್ಮೆಲ ಸಹ ಅಲ್ಪನೆ ಉಪ್ಪಿರು. ಏಪ ಎರೆಗಾಂಡಲ ದುಃಖ ಅನಗ ಬಾಬನ್ ನೆನಪು ಮಲ್ಪೇರು. ಎನನಿ ದುಃಖೊಡ್ದು ಬುಡ್ಪಲೆ ಪಂದು ಆತ್ಮಮಯ ಸುಖ ದುಃಖೊಡು ಬರ್ಪುಂಡು. ಮಸ್ತ್ ಸನ್ಯಾಸಿಲು ಇಂಚಿನಕುಲು ಪನ್ಪೇರು ಆತ್ಮ ನಿರ್ಲೇಪ ಪಂದು ಅಂಡ ಇಜ್ಜಿ. ಆತ್ಮೊಡೆ ಪಾಪ ಪತ್ತುಂಡು. ಸತ್ಯ ಬಂಗಾರದ ಬೊಳ್ಳಿ ಮಿಶ್ರವೈನಗ ಪಂಡ ಸತ್ಯ ಬಂಗಾರಡು ಬೊಳ್ಳಿ ಮಿಶ್ರ ಅನಗ ಬಂಗಾರಲ 24 ಕ್ಯಾರೆಟ್ ಇರೋದು 22 ಕ್ಯಾರೆಟ್ ಅದು ಬಿಡ್ಕೊಂಡು. ಸತ್ಯ ಬಂಗಾರಡು ಲೋಹನು ಮಿಶ್ರ ಮಲ್ಪನಗ ಆಭರಣ ಮಿಶ್ರ ಅದು ಪುಂಡು. ಆತ್ಮನೇ ಮುಖ್ಯವಾದುಂಡು. ಆತ್ಮನ ಬಾಬಾ ಪರಮಪಿತ ಪರಮಾತ್ಮ ಆದುಲ್ಲೇರು. ಆರೆ ಬತುದಿ ಸಮಯಡು ಜೋಕುಲಿ ಶರೀರದ ಭಾರನು ಬುಡ್ಲೆ ಪಂದು ಪನ್ಪೇರು. ಯಾನ ಆತ್ಮ ಆದುಲ್ಲೆ ಬಾಬಾ ನ ಕೈತಲ್ಗೆ ಪೋಂದುಲ್ಲೆ ಎಂಕುಲು ಪಾಂಡವಾದುಲ್ಲ. ಪಾಂಡವೇರ್ನ ಯೋಜನೆ ಇಂದು ಆದಂಡು. ಸುರುಕು ಯುರೋಪ್ವಾಸಿ ಯಾದವಿರು 5 ಬೊಕ್ಕ ಕೌರವಿರು ಬೊಕ್ಕ ಮುಲ್ಪ ಪಾಂಡವಿರುಲ್ಲೇರು. ಖಂಡಿತವಾದ ಮಹಾಭಾರತ ಯುದ್ಧ ನಡತೊಂದುಂಡು. 5 ಬೊಕ್ಕ ಜಯ ಜಯಕಾರ ಆಪುಂಡು. ಬೊಕ್ಕ ಮಾತಲ ಸಮಾಪ್ತಿ ಆಪುಂಡು. ಸತ್ಯುಗೊಟ್ಟು ಜಯ ಜಯಕಾರ ಆಪುಂಡು. ರಕ್ಷಾಬಂಧನದ ಪರ್ಬಲ ಭಾರತವಾಸಿಲು ಆಚರಣೆ ಮಲ್ಪೇರು. ರಾಖಿನ ಕಟ್ಟುವೆರು. ಇತ್ತೆ ನಿಕುಲು ಜೋಕ್ಲೆಗ್ ತೆರಿದುಂಡು ರಾಖಿನ ಒಂಜೇ ಸರಿ ಕಟ್ಟೋಡಾಪುಂಡು. ಇಂದೆರ್ದು ಬೊಕ್ಕ ಎಂಕುಲು 21 ಜನ್ಮ ಮುಟ್ಟಲ ಪವಿತ್ರಾಪ ಪಂಡ ಅವಶ್ಯವಾದ ಕಲಿಯುಗದ ಅಂತ್ಯಡು ರಾಖಿನ ಕಟ್ಟುನಂಚಿನಕುಲು ಬೋಡು. ರಾಖಿನ ಏರು ಬತ್ತದು ಕಟ್ಟುವೆರು. ಏರು ಪ್ರತಿಜ್ಞೆನ ಮಲ್ಪವೆರು. ಸ್ವಯಂ ಬಾಬಾ ಬೊಕ್ಕ ಆರ್ನ ವಂಶಾವಳಿ ಬ್ರಾಹ್ಮಣರಾದುಲ್ಲೇರು. ಸತ್ಯ ಸತ್ಯ ಬ್ರಾಹ್ಮಣರು ನಿಕುಲಾದುಲ್ಲರು. ಬ್ರಾಹ್ಮಣರೇ ರಾಖಿನ ಕಟ್ಟುವೆರು. ಸಹೋದರಿ ಸಹೋದರಗ ಕಟ್ಟುವೆರು ಪಂಡರ್ಡ ಇಂದು ಸಹ ಸುಳ್ಳು ಆಡಂಬರವಾದುಂಡು. ಬ್ರದ್ದೆರೆಗೂ ಗೊತ್ತುಂಡು ಪಿರವು ಬ್ರಾಹ್ಮಣರೇ ಬತ್ತದು ರಾಖಿದ ದಾರನು ಕಟ್ಟೊಂದಿತ್ತೆರು ಪಂದು. ಅಕುಲು ಏಪಲ ನಿಕುಲು ಪವಿತ್ರಾದ ಪೊಡು ಪಂದು ಪಣೊಂದಿಜ್ಜನು. ದಯಪಂಡ ಅಕುಲು ಪವಿತ್ರತೆದ ಬಗ್ಗೆ ತಿಳಿಯೊಂದಿಜ್ಜನು ಪಂಡ. ಈ ರಕ್ಷಾಬಂಧನದ ಉತ್ಸವನ ಅವಶ್ಯವಾದ ಈ ಸಂಗಮೆಗೊಟ್ಟೆ ಆಚರಣೆ ಮಲ್ಪಡಾಪನು. ಏತು ವರ್ಷದ್ದು 5,000 ವರ್ಷ ಸಂಗಮೆಗೊಟ್ಟು ಬಾಬನೇ ರಾಖಿನ ಕಟ್ಟುವೆರು. 5 ಬೊಕ್ಕ ಎಂಕುಲು ಸತ್ಯ ತ್ರೇತಯುಗತ್ತ ಅಂತ್ಯ ಮುಟ್ಟಲ ಪವಿತ್ರ ಆದಿತ್ತ. 5 ಬೊಕ್ಕ ಭಕ್ತಿ ಮಾರ್ಗದ್ದು ಈ ರಾಖಿ ಪರ್ಬ ಶುರುವಾಪನು. ಬೊಕ್ಕ ಪನ್ಪೇರು ಈ ಉತ್ಸವ ಪರಂಪರೆಯದ ಆಚರಣೆ ಮಲ್ಪಡಾಪುಂಡು ಪಂದು. ಅಂಡ ಇಂಚಾಯರೆ ಸಾಧ್ಯ 5,000 ವರ್ಷಡು ಒಂಜೇ ಸರಿ ರಾಖಿನ ಕಟ್ಟುವೆರು. ಏಪ ದ್ವಾಪರೊಡ್ದು ಪತಿತಾದುಪ್ಪ ಅಪಗೊಡ್ದು ವರ್ಷಲ ರಾಖಿನ ಕಟ್ಟುವ. ದಯಪಂಡ ಅಪವಿತ್ರ ಅಪ ಎಂಚ ವರ್ಷಲ ರಾವಣನು ಪೊತ್ತವೆರು. ಅಂಚೆನೆ ವರ್ಷ ರಾಖಿನ ಕಟ್ಟುವೆರು. ವಾಸ್ತವಡು ಇಂದೆತ ಅರ್ಥರು ನಿಕುಲು ತೆರಿಯೊಂದರು. ಬಾಬಾ ಬತ್ತದು ಪನ್ಪೇರು ಜೋಕುಲಿ ಪ್ರತಿಜ್ಞೆ ಮಲ್ಪುಲೆ ರಾಖಿನ ಕಟ್ಟೋನು ನೆಡ್ದವರ ಇಂಚಿನಲ ಆಪುಜಿ. ಇಂದೆಟು ಪ್ರಮಾಣ ಮಲ್ಪುವ. ಬಾಬಾ ಎಂಕುಲಿತ್ತೆ ಪವಿತ್ರಪ್ಪ ಪಂಡ ಇನ್ನು ಮಾತ ಉತ್ಸವ ನಾಟಕಡು ನಿಗದಿಯಾದುಂಡು. ಸತ್ಯ ತ್ರೇತೋಡು ರಾಖಿನ ಕಟ್ಟುನ ಅವಶ್ಯಕತೆ ಪುಜಿ.
ಅವು ನಿರ್ವಿಕಾರಿ ಪ್ರಪಂಚವಾದುಂಡು. ಈ ಸಮಯಡು ಎಂಕುಲು ನಾವು ಏರುನ ಕಲೆಯಾದುಂಡು. ಐರ್ದು ಬೊಕ್ಕ ತೀರ್ಥಗ್ ಜಪ್ಪೊಡೆ ಆಪುಂಡು. ಎಂಕುಲು ಕುಡ ಸತೋಪ್ರಧಾನ ದೇವತೆ ಆದುಲ್ಲ. ಬ್ರಾಹ್ಮಣರು ಪನ್ಪೆರು ಎಂಕುಲು ಇತ್ತೆ ಈಶ್ವರನ ಸಂತಾನ ಆದುಲ್ಲ. ಐರ್ದು ಬೊಕ್ಕ ಎಂಕುಲು ದೇವತೆ ಆಪ ಪಂಡು ಮಲ್ಪವನಂಚಿನಾರು ಪರಂಪಿತ ಪರಮಾತ್ಮನೇ ಆದುಲ್ಲೇರು. ಮನುಷ್ಯರದು ದೇವತೆ ಆದ ನಿರಾಕಾರ ಪರಂಪಿತ ಪರಮಾತ್ಮನೇ ಮಲ್ಪೇರು. ಮನುಷ್ಯರು ಮಲ್ಪೆರೆ ಸಾಧ್ಯಜ್ಜಿ ಅಂಡ ಅಲ್ಪ ಮನುಷ್ಯರನ ಪುದರ್ನ ಪಾರ್ದೇರು. ಕೃಷ್ಣನು ದ್ವಾಪರೆಗೊಟ್ಟು ದೇತೊಂದು ಪೋತೇರು. ನಿಕುಲು ಪತಿತೇರದು ಪಾವನ ಕಲಿಯುಗತ ಅಂತ್ಯಡು ಅಪರು. ಐದು ಬೊಕ್ಕ ಸತ್ಯುಗ ಬರಡು. ಒಂಜಿ ವೇಳೆ ದ್ವಾಪರಡು ಬತ್ತಂಡ ಕಲಿಯುಗತ ಪುದರ್ ಕಣ್ಮರೆಯಾದ ಬಿಡ್ಪುನು. ಆಂಡ ಇಂದು ತಪ್ಪು ಐನ ಪಾತೆರಾದುಂಡು. ಏಪ ತಪ್ಪು ಆಪುಂಡು ಐನು ಸರಿ ಮಲ್ಪೆರೆ ಬಾಬನೆ ಬತ್ತದು ಸರಿ ಮಲ್ಪಡಾಪುಂಡತ್ತೆ. ಇತ್ತೆ ಮಾತೆರ್ಲ ಅಸತ್ಯವಂತ ಆದುಲ್ಲೇರು. ಸುಳ್ಳು ಮಾಯೆ ಸುಳ್ಳು ಶರೀರ. ಇತ್ತೆ ಬಾಬನೆ ಬತ್ತದು ಜೋಕ್ಲಿನ ಸತ್ಯವಂತ ಆದು ಮಲ್ಪೇರು. ಸತ್ಯತ್ರೇತೋಡು ಏಪಲ ಸುಳ್ಳುನು ಪನ್ಪುನೆ ಇಜ್ಜಿ. ಆಂಡ ಮುಲ್ಪ ಪಾಪ ಮಲ್ತೊಂದು ಸುಳ್ಳುನು ಪನೊಂದುಪ್ಪೇರು. ಪಾಪಾತ್ಮೆನು ಪುಣ್ಯಾತ್ಮ ಅದು ಬಾಬನೆ ಮಲ್ಪವೇರು. ಎಂಚ ದೀಪಾವಳಿಡು ಇಡೀ ವರ್ಷದ ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ಪೆರತ್ತೆ. ಅಂಚೆನೆ ಬೊಕ್ಕ ನಿಖಿಲ್ನ ಅರ್ಧಕಲ್ಪದ ಪಾಪದ ಲೆಕ್ಕಾಚಾರ ಉಂಡು. ಅವು ಭಸ್ಮ ಆಪುಂಡು. ಬೊಕ್ಕ ಪುಣ್ಯದ ಖಾತೆನು ಜಮಾ ಮಲ್ತೊಂದು ಪೋಪಾರು. ಮುಲ್ಪನೆ ಜಮಾ ಮಲ್ತೊನ್ವರು. ಇಂದೆರ್ದು 21 ಜನ್ಮಗಾದ ಫಲ ತಿಕ್ಕೊಂಡು ಬಾಬನು ನೆನಪು ಮಲ್ಪನೆರ್ದವರನೆ ವಿಕರ್ಮ ವಿನಾಶ ಆಪುಂಡು. ಒವ್ವೇ ಹೊಸ ಪಾಪಕರ್ಮನು ಮಲ್ಪೆರೆ ಬಲ್ಲಿ ಪರತೆನು ಸಮಾಪ್ತಿ ಮಲ್ಪೋಡು. ಬಾಬಗ್ ಪನ್ಪೆರು ಬಾಬಾ ಎನರ್ದು ಈ ರೀತಿದ ಪಾಪ ಅಂಡು ಪಂದು ಎಡ್ಡೆ ವಿಷಯ ಅರ್ಧ ಕ್ಷಮೆ ಮಲ್ಪೇರು. ಈ ಜೀವನಡು ಬಾಲ್ಯಡು ಪಾಪ ಮಲ್ಪನಾಗ ಐನು ತೆರಿವು ನೆರೆದವರ ಅರ್ಧ ಶಿಕ್ಷೆ ಕಡಿಮೆ ಆಪುನು. ಬಾಕಿ ಅರ್ಧಗೋಸ್ಕರ ಪರಿಶ್ರಮ ಮಲ್ಪಡಾಪುನು. ಈ ಜನ್ಮದ ಜೀವನ ಕಥೆರ್ದು ದುಂಬುದಲ ಗೊತ್ತಾಪುನು. ದಯಪಂಡ ಆತ್ಮ ಸಂಸ್ಕಾರನು ದೇತೊಂದು ಬರ್ಪುಂಡತ್ತೆ. ಐದು ಬೊಕ್ಕ ಅಕಲ್ನ ಸ್ಥಿತಿ ಗೊತ್ತಾಪುನು. ಇಂದು ಅಂತೂ ತೆರಿವರು ದಿನ ಪ್ರತಿದಿನ ತೀರ್ಥಗ್ ಜತೊಂದೇ ಬರ್ಪ ಪಂದು ಪ್ರಪಂಚ ತಮೋ ಪ್ರಧಾನ ಒಂದು ಪೋಪುನು. ಪಾಪಲ ಜಾಸ್ತಿ ಆಪುಂಡು. ಐದು ಬೊಕ್ಕ ಪತಿತ ಪಾವನ ಬಾಬಾ ಬತ್ತದ ರಕ್ಷಾ ಬಂಧನನು ಕಟ್ವೇರು. ಪಂಡ ಪ್ರತಿಜ್ಞೆಯನ್ನು ಮಲ್ಪೇರು. ಐರ್ದು ನಿಕುಲು ಪವಿತ್ರ ಆಪಾರು. ಪರಂಪರೆ ಅರ್ಥಾತ್ ಪ್ರತಿ 5,000 ವರ್ಷಗೊಂದ್ಸರಿ ಸತ್ಯವೈನ ರಕ್ಷಾ ಬಂಧನನು ಬಾಬರ್ದು ಕಟ್ಟೋನವರು. ಐದು ಬೊಕ್ಕ ಇಂದೆತ್ತ ರೀತಿ ಸಂಪ್ರದಾಯಲು ಅರ್ಧಕಲ್ಪ ನಡತೊಂದು ಬರ್ಪುಂಡು. ಐತ ಮಹತ್ವ ಮಸ್ತು ಉಂಡು. ಸುರುಸುರುಕು ರಕ್ಷಾ ಬಂಧನನು ಕಟ್ಟುನಂಚಿನ ಅಕಲ್ನ ಮಹತ್ವ ಉಂಡು. ಅಕಲ್ನ ಉತ್ಸಾಹ ಮುಖ್ಯವಾದುಂಡು. ಶ್ರೇಷ್ಠಾತಿ ಶ್ರೇಷ್ಠವಾಯಿನ ಉತ್ಸಾಹ ಜಯಂತಿ ಶಿವ ಜಯಂತಿ ಆದುಂಡು. ಇಂದೆತ್ತ ಬಗ್ಗೆ ಏರೆಗಳ ತೆರಿದಿಜ್ಜಿ. ಅಕುಲು ಏಪ ಬತ್ತೇರು ಬತ್ತದು ಎಂಚಿನ ಮಲ್ತೇರು ಪನ್ಪುನ ಇಬ್ರಾಹಿಂ ಬುದ್ಧ ಕ್ರೈಸ್ತ ಮುಕುಲು ಏಪ ಬತ್ತೇರು ಪನ್ಪುನ ನಿಕುಲಿಗೆ ಮಾತೆರೆಗಳ ತೀರಿದುಂಡತ್ತೆ. ಅಕ್ಲೆರ್ದಲ ಸುರುಕು ಸತ್ಯಯುಗ ತ್ರೇತಯುಗೊಟ್ಟು ಎಂಚಿನೆತ್ತನು ಪನ್ಪುನ ಇತಿಹಾಸ ಭೂಗೋಳ ಏರೆಗಳ ಸಾಗುತ್ತಿಜ್ಜಿ. ದೇವಿ ದೇವತೆಗಳ ರಾಜಧಾನಿ ಎಂಚ ಸ್ಥಾಪನೆ ಅಂಡು ಏತು ಸಮಯ ನಡತಂದು ಪನ್ಪುನ ಏರೆಗಳು ಗೊತ್ತಿಜ್ಜಿ. ಬಾಯಿ ಪಾತೆರಡ್ಲ ಪನ್ಪೇರು ಸತ್ಯಗೊಟ್ಟು ಲಕ್ಷ್ಮೀನಾರಾಯಣರು ಸರ್ವಗುಣ ಸಂಪನ್ನ 14 ಕಲ ಸಂಪೂರ್ಣ ನಿರ್ವಿಕಾರಿ ಆದಿತ್ಯರು ಪಂಡು. ಲಕ್ಷ್ಮೀನಾರಾಯಣರಂತೂ ಮಹಾರಾಜ ಮಹಾರಾಣಿ ಆದಿತ್ಯರು. ಅಕಲ್ನ ಬಾಲ್ಯದನಲ ಉಪ್ಪೊಡು. ಆಂಡ ಜೋಕುಲೆಗಿಂದು ಏರೆಗಳ ಗೊತ್ತಿಜ್ಜಿ. ರಾಧೆ ಕೃಷ್ಣನ ಬೊಕ್ಕ ಉಲ್ಟಾ ದ್ವಾಪರಡು ತೊಜಿಪವೇರು. ಇಂದು ಮನುಷ್ಯರ್ನವು ಅಕಲ್ನೇ ಆಯ್ನ ಕಲ್ಪನೆ ಅದೊಂದು. ಸತ್ಯಯುಗತ ಆಯಸ್ಸನ್ನು ಲಕ್ಷಾಂತರ ವರ್ಷ ಅಂದು ಬರತೇರು. ಆಂಡ ಆತು ಪೆರೆ ಸಾಧ್ಯಜ್ಜಿ. 3,000 ವರ್ಷದ ಸುರುತ್ತು ಅವಶ್ಯವಾದ ದೇವಿ ದೇವತೆಗಳ ರಾಜ್ಯ ಎತ್ತನು ಪಂದು ಸ್ವಯಂ ಪನ್ಪೇರು. ಐದು ಬೊಕ್ಕ ಸತ್ಯಯುಗಕ್ಕೂ ಈತು ವರ್ಷಲೇನು ದ್ಯಾಗ ಕೊಡ್ತೇರು. ಸಹಜವಾಯಿನ ಪಾತೆರತ್ತೆ. ಆಂಡ ಮಾಯೆ ಕಲ್ಲು ಬುದ್ಧಿಯಾದ ಮಲ್ಪುಂಡು. ಅಪಗ ಎಂಕುಲೆ ದೇವಿ ದೇವತೆ ಆದುಲ್ಲ ಪನ್ಪುನೇನು ಮರಪೇರು. ನಂಬರ್ 1 ಏಪ ನಾರಾಯಣ ಆಪೆರೋ ಅಕಲೆಗಳ ಜ್ಞಾನ ತೇರಿದುಪ್ಪುಜಿ. ಜ್ಞಾನಲ ಪ್ರಾಯಲೋಪಾದಪ್ಪುಂಡು. ಇತ್ತೆ ನಿಕಲಿಗೆ ಮನುಷ್ಯರದು ದೇವತೆಯಾದ ಮಲ್ಪುನಂಚಿನ ಜ್ಞಾನನು ಬಾಬನೆ ಕೊಡ್ತೇರು. ದೇವತೆಲು ಆಯು ಬೊಕ್ಕ ಎಂಚಿನ ಕಲ್ಪವಿರು ಅವಶ್ಯಕತೆನೇ ಇಜ್ಜಿ. ಐನೆರ್ದವರ ರಕ್ಷಾಬಂಧನ ಉತ್ಸವನು ನಿಕುಲು ತಿರಿಯೊಂದರು. ಈ ಮಾತಾ ಉತ್ಸವನು ವರ್ಷಲ ಆಚರಣೆ ಮಲ್ಪೇರು. ಸಾಗರ ಬೊಕ್ಕ ನದಿತ ಮೇಳ ಕುಂಭಮೇಳಲ್ಲ ಮಸ್ತ್ ವಿಭ್ರಂಜನೆಡು ಆಚರಣೆ ಮಲ್ಪೇರು. ಸಾಗರ ಬೊಕ್ಕ ಬ್ರಹ್ಮಪುತ್ರ ನದಿತ ಮೇಳ ಪ್ರಸಿದ್ಧವಾದುಂಡು. ಸಾಗರವಂತೂ ಅಪ್ಪ ಬಾಬಾದುಲ್ಲೇರು. ಅರೆರ್ದು ಸುರುಕು ಈ ಬ್ರಹ್ಮಪುತ್ರ ನದಿ ಬರ್ಪುಂಡು. ವೃದ್ಧಿನ ಪಡೆಪುಂಡು. ಸಾಗರ ಬೊಕ್ಕ ಬ್ರಹ್ಮಪುತ್ರ ನದಿತ ಮೇಳನ್ನು ತುಯ್ಯರೆ ಆಪುಂಡು. ಅಲ್ಪ ಸ್ವಚ್ಛವಾಯಿನ ನೀರು ಬೊಕ್ಕ ಕೊಳಕಾಯಿನ ನೀರು ರಡ್ಡೆಲ್ಲ ತೂವೊಲಿ. ವರ್ಷ ಮೇಳ ಆಪುಂಡು. ವರ್ಷ ಪೋದು ಪತ್ತಿತೆರದು ಪಾವನೆಯರೆ ಸ್ನಾನ ಮಲ್ಪೇರು. ನಿಕುಲಿತ್ತೆ ಸಂಗಮೇಗೊಟ್ಟು ಉಳ್ಳರು. ಅವಶ್ಯವಾದ ಈ ಸಮಯಡು ನಿಕುಲು ಜ್ಞಾನ ಸಾಗರನ ಜೊತೆ ಮಿಲನ ಮಲ್ತೊಂದುಳ್ಳರು. ಇಂದು ಸಂಗಮೇಗತ ಸೌಭಾಗ್ಯಶಾಲಿಯಾಯಿನ ಸಮಯವಾದುಂಡು. ಮುಲ್ಪ ಆತ್ಮಲವು ಪರಮಪಿತ ಪರಮಾತ್ಮನ ಜೊತೆ ಮಿಲನ ಆಪುಂಡು.
ಓ ಮಾತ ಹಬ್ಬೊಲೆನು ಆಚರಣೆ ಮಲ್ಪರೋ ಅವು ಮಾತಲ ಇತ್ತೆದಾದುಂಡು ಪನ್ಪುನ ನಿಕುಲು ಜೋಕ್ಲೆಗ್ ತೆರಿದುಂಡು. ಇನಿ ರಕ್ಷಾಬಂಧನವಾದುಂಡು ಬಾಬಾ ರಾಕಿನ ದೆತೊಂದು ಬೈದೆರು. ಏರಿಗೆ ಶಿವ ಬಾಬರ್ದು ರಾಕಿನ ಕಟ್ಟೊಂಡ್ರೆ ಇಚ್ಛೆ ಮಲ್ಪೆರೋ ಆಕುಲು ಕೈನು ದೆರ್ಪುಲೆ ಬಂದು ಬಾಬಾ ಕೇನುವೆರು. ಸುರುಕು ರಡ್ಡು 4 ಜನ ಕೈನು ದೆರ್ಪುವೆರು. 5 ಬೊಕ್ಕ ಬಾಬಾ ಕೇನುವೆರು. ಏರು ಶಿವ ಬಾಬರ್ದು ರಾಕಿನ ಕಟ್ಟೊಂಡ್ರೆ ಇಚ್ಛೆ ಮಲ್ಪರು ಆಕುಲು ಕೈ ದೆರ್ಪುಲೆ ಬಂದು ಪನ್ನಗ ಮೆಜಾರಿಟಿ ಕೈನು ದೆರ್ಪುವೆರು. ಎಂಚಿನ ನಿಕುಲು ಮಾತೆಲ್ಲ ರಾಕಿನ ಕಟ್ಟೊನು ಜರೆ ದೇಗ್ ಪಾವನಾಪು ಜರೆ ಪಂದು ಬಾಪ್ತಾದ ಕೇನುವೆರು. 5 ಬೊಕ್ಕ ಮಮ್ಮನ ಜೊತೆ ಬಾಪ್ತಾದ ಕೇನುವೆರು. ಕೇನ್ನಾಗ ಮಮ್ಮ ಪನ್ಪೇರು ರಾಕಿನ ಮಾತೆಲ್ಲ ಕಟ್ಟೊಂದೇರು ತುಲೆ ಬಾಬಾ ಜೋಕ್ಲಿನ ಪರೀಕ್ಷೆ ಮಲ್ಪನಾಗ ಮಾತೆಲ್ಲ ಅನುತ್ತೀರ್ಣಾಯರು. ಅಂಡ ಮಮ್ಮ ಸರಿಯಾದ ಪನ್ಪೇರು ನಿಕುಲು ಪವಿತ್ರ ಆದುಲ್ಲರು. ಬಾಕಿ ಜ್ಞಾನದ ಧಾರಣದ ಮಿತ್ತುಂಡು ಖಜಾನೆ ಅಂತೂ ಮಾತೆರೆಗಳ ತಿಕ್ಕೊಂಡು ಓಡೆ ಮುಟ್ಟ ಬದುಕುದು ಪೊರೋ ಅಡೆ ಮುಟ್ಟಲ ಖಜಾನೆನು ಒಟ್ಟು ಮಲ್ಪರು ಪವಿತ್ರರಂತೂ ನಿಕುಲು ಆದುಲ್ಲರು. ಅಂಡ ನೆನಪುಡು ಪುನರ್ದವರ ನಿಕುಲು ವಾಯುಮಂಡಲವನ್ನು ಶಾಂತವಾದ ಮಲ್ಪೋಲಿ. ಇಡೀ ಪ್ರಪಂಚಗೂ ಶಾಂತಿದ ಆಸ್ತಿನ ಕೊರೊಂದುಲ್ಲರು. ಪವಿತ್ರತೆದ ಪ್ರತಿಜ್ಞೆನ ಮಲ್ತೊಂದುಲ್ಲರು. ಶಾಂತಿನ ಪರಡೆರೆ ಬಾಬನ ನೆನಪು ಮಲ್ಪರು. ಬಾಬನ ನೆನಪುಡು ಏತು ಉಪ್ಪರೋ ಆತು ಮಾಯದ ಪ್ರಭಾವ ಬೀರುಜಿ ಪಂಡು ನಿಕ್ಲೆಗೆ ತೆರಿದುಂಡು. ಮಾಯ ಬಿರುಗಾಳಿ ಸಹ ಬರ್ಪುಂಡತ್ತೆ. ಬಾಬನೇ ನಿಕುಲು ಜೋಕ್ಲಿಗೆ ವಿದ್ಯೆನು ಓದದು ತ್ರಿಕಾಲದರ್ಶಿಯಾದು ಮಲ್ತೊಂದುಲ್ಲೇರು. ನಾಟಕದ ಆದಿ ಮಧ್ಯ ಅಂತ್ಯನು ನಿಕುಲು ತೆರಿಯೊಂದರು. ನಿಕುಲು ಮರಪುನ್ಲ ಸಹ ನಾಟಕಡು ನೋಂದಣಿಯಾದುಂಡು. ಐನೇರದವರ ನಿಕುಲು ಜೋಗುಲೆಗ್ ರಾಜಯೋಗನು ಕಲ್ಪೆರೆ ಯಾನು ಬರುಡಾಪುಂಡು. ಶಿವ ಜಯಂತಿನ ಆಚರಣೆ ಮಲ್ಪೆರು. ಅಂಡ ಅರ್ಥನು ತೆರಿಯೊಂದಿಜಿರು. ಬಾಬನೆ ರಾಕಿನ ಕನೈದಿರು ದಯಪಂಡ ಒಂಜಿ ಬಾಲೆ ಪೊಸತಾದ ಬೈದಿರು ಅಕುಲು ಪ್ರತಿಜ್ಞೆನು ಮಲ್ಪೊಡು. ಅಪಗ ಬಾಬಾ ರಾಕಿನ ಕಟ್ಟುವೆರು. ಎಂಕುಲು ಪವಿತ್ರ ಆದು ದಯಗ ಬೇಹದ್ದದ ಬಾಬರ್ದು ಆಸ್ತಿನ ದೆತೊಂಡ್ರೆ ಬಲ್ಲಿ ದೇಪಂಡ ಇಂದೆಟ್ಟು ಸುರುತ್ತನೆ ಪವಿತ್ರತೆಯಾದುಂಡು. ಅರ್ಧ ಕಲ್ಪನಿಕುಲು ವಿಷಯ ಸಾಗರದ್ದು ಮಸ್ತ್ ಪೆಟ್ಟು ತಿಂತರು ಪಂದು ಬೇಹದ್ದದ ಬಾಬಾ ಪನ್ಪೇರು. ಇಂದು ಕುಂಭಿ ಪಾಕ ನರಕವಾದುಂಡು. ಅಜಿಪತ್ತ ಮೂಜಿ ಜನ್ಮರ್ದು ಪೆಟ್ಟುನು ತಿನ್ನೊಂದು ಬೈದರು. ಇತ್ತೆ ಬಾಬಾ ಎಂಕುಲು ಪವಿತ್ರ ಪ್ರಪಂಚಕ್ಕೂ ಪೋದು ಸುಖದ ಆಸ್ತಿನ ತನೊಂದುಲ್ಲ ಪಂದು ಪ್ರತಿಜ್ಞೆ ಮಲ್ಪೊಡು. ಅಂಡ ಧೈರ್ಯನು ಮಲ್ಪುಜೇರು. ಇಂದು ಜ್ಞಾನ ಮಾನಸ ಸರೋವರವಾದುಂಡು. ಇಂದೆಟ್ಟು ಜ್ಞಾನ ಸ್ನಾನನು ಮಲ್ಪುನೆರ್ದವರ ಮನುಷ್ಯರು ಸ್ವರ್ಗದ ಪರಿಕುಳಪೇರು. ಭಾರತವಾಸಿಲು ಲಕ್ಷ್ಮೀನಾರಾಯಣ ಇಂಚಿನಕಲ್ನ ಮಂದಿರನು ಮಲ್ಪೇರು. ಅಂಡ ಆಕುಲು ಏಪ ಬತ್ತೇರು ಪಂದು ಏರೆಗಳ ಗೊತ್ತುಜ್ಜಿ ಐನೆರ್ದವರ ಇಂದು ಅಂಧಶ್ರದ್ಧೆ ಅಂಡು. ನಿಕುಲು ಜೋಕ್ಲು ನಿತ್ತೆ ಬಾಬಾ ತನ್ನ ಸಮಾನ ಮಾಸ್ಟರ್ ಜ್ಞಾನಸಾಗರ ಆದು ಮಲ್ತೊನೆರು. ಎಂಚ ವಕೀಲ ವಿದ್ಯೆನು ಓದು ತನ್ನ ಸಮಾನ ಮಲ್ತೊನೆರು. 5 ಬೊಕ್ಕ ನಂಬರ್ 1 ಪುರುಷಾರ್ಥದ ಅನುಸಾರ ಓದು ಉತ್ತೀರ್ಣಾಪೇರು. ಇಂದು ವಿದ್ಯೆಯಾದುಂಡು. ಗುರಿ ಉದ್ದೇಶನು ಸಹ ಸರಿಯಾದ ಬರೆಯೋಡಾಪುಂಡು. ಶಿವಬಾಬನ ಚಿತ್ರಳ ಉಂಡು. ಆಂಡ ಎಂಚಿನ ಸಹ ಸರಿಯಾದ ತಿರಿಯೊಂದಿಜೀರು. ಪತಿತ ಪಾವನ ಸೀತಾರಾಮ್ ಪಂದು ಗಾಯನ ಮಲ್ಪೇರು. ಇಂದು ರಾವಣನ ಸಂಪ್ರದಾಯವಾದುಂಡು. ಐನೇರ್ದವರ ಬಾಬಾ ಪನ್ಪೇರು ನಿಖಿಲ್ನ ಮೋನೆನು ತುಗೊಂಡ್ಲೆ 14 ಕಲ ಸಂಪೂರ್ಣ ನಿರ್ವಿಕಾರಿಯಾದುಲ್ಲರ. ನಿಖಿಲಿನ ಆತ್ಮ ಪಂದು ನಿಶ್ಚಯ ಮಲ್ತೊಂದರ. ನಿಖಿಲ್ನ ಆತ್ಮದ ಅಪ್ಪ ಏರಾದುಲ್ಲೇರು. ಅಕ್ಲೇನು ತೆರಿಯೊಂದಿಜ್ಜರು ಪಂದಿತ್ತನ ನಿಖಲು ನಾಸ್ತಿಕ ಆದುಲ್ಲರು. ಕೂಡ ನಾಸ್ತಿಕರು ಲಕ್ಷ್ಮಿನ ಎಂಚ ಒರಿಸ್ಯಾರೆ ಸಾಧ್ಯ. ಎಂಕುಲು ಮಂಗನ ಸಂಪ್ರದಾಯದಾಗಲು ಆದುಲ್ಲ ಪಂದು ಎಡ್ಡೆ ನಿಖಲಿಗೆ ತೆರಿದುಂಡು. ಇತ್ತೆ ಎಂಕುಲು ಶ್ರೀನಾರಾಯಣನು ಒರಿಸ್ಯಾರೆ ಯೋಗಿಯಾದುಲ್ಲ. ಬಾಬನೇ ಪನ್ಪೇರು ಯಾನೆ ನಿಖಲಿನ ಮಾಯ ರಾವಣನ ರಾಜ್ಯರ್ದು ಬಿಡುಗಡೆ ಮಲ್ಪರೆ ಬೈದೆ ಪಂದು 5 ಬೊಕ್ಕ ರಾವಣನ ಭೂತನು ಏಪಲ ಪೊತ್ತದು ಪಾಡುಜೇರು. ಇಂದು ತೆರಿಯು ನಂಚಿನ ವಿಚಾರವಾದುಂಡು. ಏತು ಪುರುಷಾರ್ಥನು ಮಲ್ಪರು ಆತು ಎಡ್ಡೆ ಆಸ್ತಿನ ಪಡೆಪರು. ಬಾಬಾ ತೆರಿಪವೆರು ನಿಕುಲು ಈ ಸಮಯದ ಪುರುಷಾರ್ಥದ ಅನುಸಾರ ದಾದಾಪರು ಪಂಡು. ಇತ್ಯದ ಮನುಷ್ಯರನ ಮೃತ್ಯು ಮಸ್ತ್ ಅಗ್ಗವಾದ ಬುಡ್ತುಂಡು. ಆಂಡ ಅಲ್ಪ ಸಮಯದ ಅನುಸಾರ ಆಯಸ್ಸು ಪೂರ್ಣಾಯ ಬೊಕ್ಕ ತಕ್ಷಣ ತೆರಿಯುಂಡು. ಯಾನಿ ಶರೀರ ರೂಪಿ ಚೀಲೊಂಡು ಬುರ್ದು ಕುಡುಂಜಿ ಪೊಸತೆನು ದೆತ್ತೊನೊಡಾಪುಂಡು ಪಂಡು. ಪೊಸ ಆತ್ಮಲು ಪರಮಧಾಮರ್ದು ಸುರುಸುರುಕು ಬರ್ಪುಂಡು. ಅಪಗ ಅಕಲ್ನ ಮಹಿಮೆ ಆಪುಂಡು. 5 ಬೊಕ್ಕ ಕಡಿಮೆ ಆವಂದು ಪೋಪುಂಡು. ಸತೋ ರಜೋ ತಮೋ ಪ್ರತಿಯೊರ್ಲ ಪಾರು ಮಲ್ಪೊಡೆ ಆಪುಂಡು. ಬಾಬಾ ಬತ್ತದು ಸತೋ ಪ್ರಧಾನ ಆದು ಮಲ್ಪೇರು. ಇಂದು ಅದ್ಭುತವಾದುಂಡು. ಈತ್ ಕೋಟಿ ಆತ್ಮಲಿಗ್ ಅಕ್ಲನೆ ಆಯ್ನಂಚಿನ ಅವಿನಾಶಿ ಪಾತ್ರ ತಿಗದುಂಡು. ಅವು ಏಪುಗಳ ವಿನಾಶ ಆಪುಜಿ. ಆತ್ಮ ಈತ್ ಎಲ್ಲಿ ಆಯ್ನ ಬಿಂದು ಆದುಂಡು. ಆಯ್ತು ಮಾತ ಅವಿನಾಶಿ ಆಯ್ನ ಪಾತ್ರ ಜಿಂಜಿದುಂಡು. ಇಂದೆಕ್ ಪ್ರಕೃತಿ ಪಂದು ಪನೊಡಾಪುಂಡು. ಪೊಸಬೆರಿ ಏರ್ಲ ಈ ಪಾತೆರನು ತೆರಿಯೊಂಡ್ರೆ ಸಾಧ್ಯಜ್ಜಿ. ಇಂದು ಮಸ್ತ್ ಗುಹ್ಯವಾಯಿನ ಪಾತೆರಾದುಂಡು. ಶಿವನ ರೂಪ ಅಂತೂ ಇಂದೆನೇ ತೊಜಿಪೌಂಡತ್ತೆ. ಒಂಜಿ ವೇಳೆ ಎಂಕುಲು ಐತ ನಾಮನು ಬದಲಾವಣೆ ಮಲ್ತುಂಡಲ ಅಪಗ ಪನ್ಪೇರು ಮುಕುಲ್ನ
ಪ್ರಪಂಚಡ್ದುಲ ಭಿನ್ನವಾಯಿನ ಪಾತೆರಾದುಂಡು ಪಂದ್ ಹೊಸ ಪ್ರಪಂಚಗೋಸ್ಕರ ಹೊಸ ಪಾತೆರೊಂಡು ನಿಕುಲು ಇತ್ತಿನಿ ಕೇನ್ವರು ಕುಡ ಕಲ್ಪೊರ್ದು ಬೊಕ್ಕ ನಿಕುಲೆ ಬತ್ತದು ಕೇನ್ವರು ಅಪಗ ಪತಿತ ಪಾವನ ಬಾಬನೆ ಪ್ರತಿಜ್ಞೆ ಮಲ್ಪರು ಏರಿ ಪ್ರತಿಜ್ಞೆಯನ್ನು ಮಲ್ಪೆರೋ ಅಕುಲೆ ಸ್ವರ್ಗದ ಮಾಲೀಕಾಪೆರು. ಈ ಕಾರಣ ಈ ಹಬ್ಬನು ಆಚರಣೆ ಮಲ್ಪಡಾಪುಂಡು ಸತ್ಯ ಸತ್ಯವಾಯಿನ ಬ್ರಾಹ್ಮಣರು ನಿಕುಲು ಅದುಲ್ಲರು. ಸರಸ್ವತಿ ಬ್ರಾಹ್ಮಣಿನ ಏತ್ ಶ್ರೇಷ್ಠ ಪಂಡು ಗಾಯನ ಮಲ್ಪಡಾಪುಂಡು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಪರತ್ ವಿಕರ್ಮದ ಖಾತೆಯನ್ನು ಸಮಾಪ್ತಿ ಮಲ್ತದು ಪುಣ್ಯದ ಖಾತೆಯನ್ನು ಜಮ ಮಲ್ಪಡಾಪುಂಡು. ನೆನಪುಡಿತದು ಶಾಂತಿದ ವಾಯುಮಂಡಲನು ಮಲ್ಪಡಾಪುಂಡು. ರಡ್ಡು ಪವಿತ್ರತೆದ ಪ್ರತಿಜ್ಞೆಯನ್ನು ಮಲ್ತದು ಪವಿತ್ರಾಪುನ ಸತ್ಯವಾಯಿನ ರಾಕಿನ ಪ್ರತಿಯೊರೆಗಳ ಕಟ್ಟೋಡಾಪುಂಡು. ವರದಾನ ಸದಾ ದಿಲ್ಕುಸ್ ಹೃದಯಗೆ ಇಷ್ಟವಾಯಿನ ಮೀಠಾಯಿ ತಿನ್ಪುನ ಅಂಚನೆ ತಿನ್ಪವನ ಸತ್ಯ ಸೇವಾಧಾರಿ ಖುಷಿರ್ದು ಸಂಪನ್ನ ಭವ. ಏರು ಪ್ರತಿನಿತ್ಯ ಅಮೃತ ವೇಳೆ ದಿಲ್ಕುಸ್ ಚೀಪೆ ತಿನ್ಪವೆರು ಆಕುಲು ಇಡೀ ದಿನ ಖುಷಿ ಅದುಪ್ಪೆರು. ಅಂಚನೆ ಬೇತೆಕುಲ ಸಹ ಆಕಲೇನು ತೂದು ಖುಷಿ ಅಪ್ಪೆರು. ಈ ದಿಲ್ಕುಶ್ ಮರ್ದ್ ಎಂಚಿನನೇ ಪರಿಸ್ಥಿತಿಲ್ಲ ಸಹ ಎಲ್ಲಿಯಾದು ಮಲ್ಪುಂಡು ಬೆಟ್ಟೊಲ್ಲ ಸಹ ಪರ್ತಿಯಾದು ಮಲ್ತು ಬಿಡ್ಪುಂಡು. ಆಯ್ನಿಡ್ದವರ ಸದಾ ಇಂದುವೆ ಸ್ಮೃತಿ ಪಡು ಎಂಕುಲು ದಿಲ್ಕುಶ್ ಚೀಪೆನ್ ತಿನ್ಪುನಕುಲು ಬೊಕ್ಕ ತಿನ್ಪವನಕುಲು ಬುಳಿಪುನ ಪರಿಸ್ಥಿತಿಡ್ಲ ಸಹ ಮನಸ್ಸು ಸದಾ ಖುಷಿಯಾದ ಪುನಗ ಖುಷಿರ್ದು ಸಂಪನ್ನ ಪಂದು ಪನೋಡಾಪುಂಡು. ಆಕಲ್ನ ಚಿಹ್ನೆ ಇರ್ದುಲ ಸಹ ಸೇವೆ ಆಪುಂಡು ಪಂಡ ಆಕಲ್ನ ಚೆಹರೆರ್ದು ಮೋನೆರ್ದು ಸಮೇತ ಸೇವೆ ಆಪುಂಡು. ಆಕಲ್ನ ಚೆಹರೆ ಜ್ಞಾನದ ಮೂರ್ತಿನ ಪ್ರತ್ಯಕ್ಷ ಮಲ್ಪುಂಡು. ಸ್ಲೋಗನ್ ಏರ್ನ ಪ್ರತಿಯೊಂಜಿ ಸಂಕಲ್ಪೊರ್ದು ಮಸ್ತ್ ಜನಕ್ಲೆಗ್ ಶ್ರೇಷ್ಠ ಜೀವನದ ಮಲ್ತೊನ್ನ ಪ್ರೇರಣೆ ಪ್ರಾಪ್ತಿಯಾಪುಂಡು ಆಕುಲೆ ಪುಣ್ಯಾತ್ಮ ಆದುಲ್ಲೆರು. ಅಚ್ಚ ಓಂ ಶಾಂತಿ.